ಪಂಡ ಅವರ ಡಬ್ಬು ಪನ್ನಗ ಇಂಕೊಂಚೂರು ಪೋಡಿಗೆ ಅಂಡು ಅಲ್ಪಯನು ಎನ್ನ ಡೈರೆಕ್ಟರ್ ಪಂಡ ಇಂಕೊಂಜಿ ಕಾಣಿಡ್ದು ಬಯ್ಯ ಮುಟ್ಟ ಒಂಚೂರು ಬ್ರೇಕ್ ಬೋರ್ಡು ಇಜ್ಜಿ ಯಾನು ಎನ್ನ ಮಲ್ತಿರ ಮಾತ ಮೂವಿಗೆ ಎನ್ನನೆ ಡಬ್ಬು ವಾಯ್ಸ್ ಕೊಡ್ತೆ ಅವೇ ಮಾನಸಿ ಸುದೀರ್ಗೊಂದು ಸೆಕೆಂಡ್ ಟೈಮ್ ಯಾನು ವಾಯ್ಸ್ ಕೊಡ್ಪುನು ಅವು ಎಂತೂ ಕಾಂತಾಡೊಂಜಿ ಎಲ್ಲಿ ರೋಲ್ ಮಲ್ಪಡೊಂದು ಮಸ್ತ್ ಆಸೆ ಇತ್ತಂಡು ಅದಾದಂತ ತಿಕ್ಕಿಜಿ ಎಂಕ್ ಅಂದರೆ ಡಬ್ ಕೊರೊಂದಿಲ್ಲ ಬಂದ್ಪುಂಜಿ ಮಸ್ತ್ ಖುಷಿ ಎಂಕ್ ಆತು ವಾಯ್ಸ್ ಅವಲ ಫಾಸ್ಟ್ ಡೈಲಾಗ್ ಎಂಕ್ ಕಾವೋ ಇಜ್ಜಿ ನಮಿತ ಕೀರ್ ಬಲೆ ತುಕ ಟ್ರೈ ಮಲ್ಪುಗ ಅಂಚ ಪೋಯ್ ಡಬ್ಬಿಂಗ್ ಸ್ಟಾರ್ಟ್ ಒಂದು ಅಜ್ಜಗೆ ಮತ್ತೆ ಎನ್ನುದು ಪರಕ್ಕೆ ಬರೋ ಪಂಡದು ಸ್ಟಾರ್ಟ್ ಫಸ್ಟ್ ಡೈಲಾಗ್ ಪನ್ನಗನೆ ಎಂಕ್ ಸನಿಲ್ ಗುರು ನಮಿತಕ್ಕ ಇಂಚನೆ ಪೋಡು ಸೂಪರ್ ಇಂಚನೆ ಪೋಡು ಒಂಜಿ ಎನರ್ಜಿ ಕೊರಿಯರು ಮಸ್ತ್ ಖುಷಿ ಟುಲ್ಲೆ ಮಾತೆಲ್ಲ ಕೇರಂತೇರು ನಮಿತಕ್ಕ ಇರ್ನ ಡಬ್ಬಿಂಗ್ ಏಪ ಬರ್ಪುಂಡು ಐಡ್ದುಂಬ ಕನ್ನಡ ಮತ್ತು ತೂಯಿನಕ್ಕಲು ಎಂಕ್ ಮನದಾನಿ ಮೆಸೇಜ್ ನಮಿತಕ್ಕ ಇನ್ನ ವಾಯ್ಸ್ ಸೂಪರ್ ಆತನೊಂದು ಏನಪ್ಪ ಬಂತೆ ಯಾನು ಯಾ ವಾಯ್ಸ್ ಕೊಡ್ತಿ ಜೊತೆ ಇರ್ಲಕ್ಕನೆ ಬೈದಿನಿ ಭಾರಿ ಶೋಕ ಆಯ್ತು ನಂದು. ಬೊಂಬಾಟ್ ಸಿನಿಮಾ ತೋಪಿನಂಚಿನ ಮಾತಾ ಪ್ರೇಕ್ಷಕರಿಗಳ ನಮಸ್ಕಾರ. ಯಾನು ಸೂರಜ್ ಮಂಗಳೂರು. ಕಾಂತಾರ ಸಿನಿಮಾದ ತುಳು ಡಬ್ಬಿಂಗನ್ನು ಏರೇರು ಮಂತದೇರು ಆಯ್ತ ಮಾತಾ ಒಂಜಿ ಆರ್ಟಿಸ್ಟ್ನಕನ ಪುದರ್ನ ಎಂಕುಲು ನೆಡ್ದುಂಬು ರಿವೀಲ್ ಮಂತಿತ್ತ ಆಂಡ ಒಂಜಿ ಮೇಯ್ನ್ ಆರ್ಟಿಸ್ಟ್ನ ಏರು ಡಬ್ ಮಂತದೇರು ಪನ್ಪುನ ಒಂಜಿ ರಿವೀಲ್ ಆದಿಜ್ಜಾನ್ ಸುಮಾರು ಜನ ಕೇಂಡರು ಆ ಒಂಜಿ ಪಾತ್ರಗೆ ಏರು ಡಬ್ ಮಂತುಪ್ಪೇರೆಂದು ಇತ್ತೆಂಕುಲು ರಿವೀಲ್ ಮಂತೊಂದುಲ್ಲ ಕಾಂತಾರ್ಡ್ ರಿಷಬ್ನ ಅಮ್ಮನ ರೋಲ್ ಮಂತಿದಿನಾರು ನಮ್ಮ ಮಾನಸಿ ಸುಧೀರ್ ಅರೆಗ್ ಡಬ್ ಮಂತಿದ್ದೀನಿ ನಮ್ಮ ತುಳುತ ನಟಿ ಅಂಚನೆ ವಾಯ್ಸ್ ಓವರ್ ಆರ್ಟಿಸ್ಟ್ ಆಯ್ನಂಚಿನ ನಮಿತಾ ನೆರ್ದುಂಬು ಅರೆನ್ನಿಕುಲು ಏಸಾ ಪಿಲಿಬೈಲಿ ಅಮ್ಮನಕ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಗಿರ್ಗಿಟ್ ಇಂಚಿನ ಸುಮಾರು ಸಿನಿಮಾಲು ಎಡ್ತೂತಾರ ಐಟ್ ಆ್ಯಕ್ಟಿಂಗ್ನ ಮುಖಾಂತರ ಮಸ್ತ್ ನಂಗೆ ಮನೋರಂಜನೆ ಕೊಡ್ತಿನಾರು. ಸೊ ಇತ್ತೆ ನಮ್ಮೊಟ್ಟಿಗೆ ನಮಿತಾ ಉಲ್ಲೇರು ಅರಡಕ್ಕೇನಗ ಕಾಂತಾರ ಡಬ್ಬಿಂಗ್ ಅರ್ನ ಒಂಜಿ ಅನುಭವ ಎಂಚ ಇತ್ತಂಡು ಆ ಡಬ್ಬಿಂಗ್ ಪ್ರೊಸೆಸ್ ಎಂಚ ನಡತಂಡು ಪ್ರತಿ ಒಂಜೆಲ್ಲ ಕೇನೊಂದು ಬರ್ಕ ಬಲೆ ಮೇಡಮ್ ಸುರುಕಾದ್ ನಮಸ್ಕಾರ ಎಂಚೊಲ್ಲರು. ನಮಸ್ತೆ ಹುಷಾರಿಲ್ಲ. ಕಾಂತಾರ ತುಳು ಸಿನಿಮಾಡ್ ರಿಷಬ್ ಶೆಟ್ಟಿನ ಅಮ್ಮನ ರೋಲ್ ಬಂದಿನಂಚಿನ ಮಾನಸಿ ಸುಧೀರ್ ಅರೆಗಿರು ವಾಯ್ಸ್ ಕೊಡ್ತಾರೆ ಬಂದು ಕೇಂಡ ಅಂದೆ ಖುಷಿ ತಂಜಿ ವಿಷಯ. ಫಸ್ಟ್ ಟೈಮ್ ಇರ್ ಡಬ್ಬಿಂಗ್ ಹೊರೊಂದೊಪ್ಪನೆ ತುಳುಟು ಇಜ್ಜಿ ಯಾನು ಎನ್ನ ಮಲ್ತಿರ ಮಾತ ಮೂವಿಗೆ ಎನ್ನನೆ ಡಬ್ ವಾಯ್ಸ್ ಕೊಡ್ತೆ ಅವೇ ಮಾನಸಿ ಸುಧೀರ್ಗೊಂದು ಸೆಕೆಂಡ್ ಟೈಮ್ ಯಾನು ವಾಯ್ಸ್ ಕೊಡ್ಪುನು ಒಂಜಿ ನೆಡ್ದುಂಬು ಯಾನೊಂಜಿ ಕನ್ನಡ ಮೂವಿ ಕೊಡ್ದಿತ್ತೆ ಎಂಗೆ ಪುದರ್ ಬರ್ಪುಜಿ ಅರ್ನೊಂಜಿ ಕನ್ನಡ ಮೂವಿಗೆ ಯಾನು ಕೊಡ್ದಿತ್ತೆ ಸುರುಕೊರ ಸೆಕೆಂಡ್ ಒಂದು ಕಾಂತಾರ. ಇತ್ತ ಕಾಂತಾರ ತಂಡರ್ದು ಇರೆಗು ಕಾಲ್ ಮಂತದ್ದು ಕಾಂತಾರ ತುಳು ಡಬ್ಬಿಂಗ್ ವರ್ಷನ್ಗೆ ಇರು ಅರ್ನ ಅಪ್ಪನ ರೋಲ್ಗು ವಾಯ್ಸ್ ಕೊರಡು ಬಂದಿರೇನು ಸುರುಕು ಕಾಲ್ ಮಂತ್ ಪಂಡಿನಿ ಇರು ಎಂಕ್ ಸನಿಲ್ ಗುರುನ ಮುಖಾಂತರ ವಿಕ್ಕಿ ಕಾಲ್ ಮಾಡ್ತೀನಿ ಇಂಚ ಮಾನಿಸಿದ್ದೀನಿ ವಾಯ್ಸ್ ಡಬ್ ಕೊರಡು ಮಸ್ತ್ ಖುಷಿ ಅಂಡ್ ಎಂಕ್ ಯಾನು ಆಲ್ಮೋಸ್ಟ್ ಮೂಲು ಕುಂದಾಪುರ ಶೂಟ್ ಹಿಡಿತೆ ಕಾಂತಾರ ಡಬ್ಗೋಸ್ಕರ ನಾನು ಅಲ್ಪಡ್ದು ಬಲ್ತೊಂದು ಬೈದೆ ಅವು ಎಂತೂ ಕಾಂತಾರ ಒಂಜಿ ಎಲ್ಲಿ ರೋಲ್ ಮಲ್ಪಡೋದು ಮಸ್ತ್ ಆಸೆ ಇತ್ತಂಡು ಅದಾದಂತ ತಿಕ್ಕಿಜಿ ಎಂಕ್ ಅಂದರೆ ಡಬ್ ಕೊರೊಂದಿಲ್ಲ ಬಂದ್ಪುಂಜಿ ಮಸ್ತ್ ಖುಷಿ ಎಂಕ್. ಸೊ ಡಬ್ಬಿಂಗ್ ಸ್ಟುಡಿಯೋಗೆ ಪೋಯಿನ ನೆನ್ನೆಪುಲ್ದಾಲ ಪನೊಲಿ ಡಬ್ಬಿಂಗ್ ಸ್ಟುಡಿಯೋಗೆ ಪೋಪಾರ ಅವಲಿ ಏರಿತ್ತೇರು ಐದಕ್ಕ ಡಬ್ಬಿಂಗ್ ಪ್ರೊಸೆಸ್ ಎಂಚ ನಡತನ ಪಂಡ ಅಪ್ಪನ ರೋಲ್ ಒಂದು ಬನ್ನಾಗ ಐಕಲ ಈರು ಮೆಂಟಲಿ ರೆಡಿ ಆವೋಡಾಪುಂಡು ಎಂಚ ಪಾತೆರಡು ವಾಯ್ಸ್ ಏತ್ ವೇರಿಯೇಷನ್ ಡುಪ್ಪೋಡು ಪಂಡದ ಈರು ಎಂಚಿನ ತಯಾರಿ ಮಂತಾರೆ ಪಂಡ ಅವರ ಡಬ್ಬು ಪನ್ನಗ ಇಂಕೊಂಚೂರು ಪೋಡಿಗೆ ಅಂಡು ಈತ ಮಲ್ಲ ಕಾಂತಾರ ಟೀಮ್ ಆಕ್ಲೆ ಡಬ್ಬು ಕೊರ್ಪುನ ಒಂಚೂರು ಪೋಡಿಗೆದ ವಿಷಯ ಅಲ್ಪಡ್ದು ಬತ್ತೆ ಅಲ್ಪಯನು ಎನ್ನ ಡೈರೆಕ್ಟರ್ ಪಂಡ ಎಂಕೊಂಜಿ ಕಾಣಿಡ್ದು ಬಯ್ಯ ಮುಟ್ಟ ಒಂಚೂರು ಬ್ರೇಕ್ ಬೋರ್ಡು ಎಂಕ ಕಾಂತಾರ ಡಬ್ಬು ಉಂಡು ಒಂದು ಬಂಡ ಐಕ್ ಡೈರೆಕ್ಟರ್ ಸರ್ ಪಂಡಿರು ಓಕೆ ಪೋಲೆ ಎಡ್ಡೇರಿಗೆ ಒಂಜಿ ಆಪರ್ಚುನಿಟಿ ಇರು ಪೋಲೆ ಎಂದು ಪಂಡಿರು ಐಕ್ ಏನು ವಿಕ್ಕಿ ಕಾಲ್ ಮಲ್ತೆ ವಿಕ್ಕಿ ಅನ್ನೊಂಜಿ ಏತ್ ಗಂಟೆ ಡಾವು ಒಂಜಿ ಕಾಂಡಿಡ್ದು ಬಯ್ಯ ಮುಟ್ಟದಿತ್ತನು ಅಂದತ ಆತು ವಾಯ್ಸ್ ಅವಲ ಫಾಸ್ಟ್ ಡೈಲಾಗ್ ಎಂಕ್ ಕಾವೋ ಇಜ್ಜಿ ನಮಿತ ಕೀರ್ ಬಲೆ ತುಕ ಟ್ರೈ ಮಲ್ಪುಗ ಅಂಚ ಪೋಯ್ ಡಬ್ಬಿಂಗ್ ಸ್ಟಾರ್ಟ್ ಒಂದು ಅಜ್ಜಗೆ ಮತ್ತೆ ಎನ್ನುದು ಪರಕ್ಕೆ ಬರೋ ಪಂಡದು ಸ್ಟಾರ್ಟ್ ಫಸ್ಟ್ ಡೈಲಾಗ್ ಪನ್ನಗನೆ ಎಂಕ್ ಸನಿಲ್ ಗುರು ನಮಿತಕ್ಕ ಇಂಚನೆ ಪೋಡು ಸೂಪರ್ ಇಂಚನೆ ಪೋಡು ಒಂಜಿ ಎನರ್ಜಿ ಕೊರಿಯರು ಭಾರಿ ಒಂಜಿ ಖುಷಿದ ವಿಷಯ ಬಕ್ಕ ಒಂಜಿ ಧೈರ್ಯ ಬರ್ತನ ಅರ್ನೊಂಜಿ ಆಶೀರ್ವಾದ ಇರೊಂಜಿ ಪೋಲೆ ಇಂಚನೆ ಪೋಲೆ ಬಂದ್ರೆ ಖುಷಿ ಅಂಡು ಇತ್ತೆ ವಾ ಒಂಜಿ ಪೊರ್ತುಗು ಶುರು ಮಂತಾರೆ ವಾ ಪೊರ್ತುಗು ಎಂಡ್ ಮಂತಾರೆ ಒಟ್ಟಿಗೆ ಏತ್ ಟೈಮ್ ದೆತ್ತೊಂದರಿ ಡಬ್ಬಿಂಗ್ ಒಂಜಿ 10 ಗಂಟೆಗೆ ಶುರು ಆತುಂಡು 12 ಗಂಟೆಗೆ ಮುಗಿದುಂಡು 2:30 ಗಂಟೆಡು ಮುಗಿದುಂಡು ಎನ್ನ ಡಬ್ಬು ಮಸ್ತ್ ಖುಷಿ ಅಂಡು ಎಂಕ್. ಸೊ ಐಟು ಸುಮಾರು ಸೀನ್ಸ್ ಲುಪ್ಪು ವಾ ಸೀನ್ಗೆ ಇರೆಗೆ ಡಬ್ ಅನ್ಪುನ ಗೊಂತೆ ಬಂಗ ಆಂಡ್ ಒಂಚೂರು ಡಬ್ ಮಲ್ಪೆರ ಬಂಗಾಯಿನಿ ಅರ್ನವೆ ಫಸ್ಟ್ ನೆರ್ಪುನ ತತ್ತು ದೂರ ನೆರ್ಪುನತೆ ಆ ಸೀನ್ ಒಂಚೂರು ಫಾಸ್ಟ್ ಇತ್ತನತೆ ಒಂಚೂರು ಬಂಗ ಆಂಡ್ ಅಣ್ಣ ಗೊತ್ತಾಯ್ತು ಎಂಕ್ ಪೋಂಡು ದಾದ ನಂಜಿ ಅಜ್ಜ ನಂಜಿ ಸಹಾಡು ಪೋಂಡವು ಅವಳು ಕಚ್ಚಗುಳಿ ಕೊರ್ಪಿಲಕ್ಕ ನೆರಡೆಲ್ಲ ಐತೆ ಹಡಬೆ ಅಂಚಿನ ಮಾತುಂಡು ಅವು ತುಳುಟ ಅಂಚೆನೆ ಉಂಡೆ ಅದು ಬದಲಾವಣೆ ಮಂತದೇರೆ ಒಂಚೂರು ಬದಲಾವಣೆ ಯಾನ್ಲ ಪನ್ನೊಂದು ಅಲ್ಪ ವಿಕ್ಕಿ ಅಕಲು ಮತ್ತೆ ಪನ್ನೊಂದು ಬಂದು ಕರೆಕ್ಷನ್ ಮಾಡ್ತಂದು ಪಂಡದು ಬೋತ. ಸೊ ಓವರ್ ಆಲ್ ಡಬ್ಬಿಂಗ್ ಎಕ್ಸ್ಪೀರಿಯನ್ಸ್ ನಮಿತಕ್ಕಗೆ ಎಂಚಾಂಡ್ ಐದು ಬೊಕ್ಕ ದಾದ ಪನಿಯರು ಇಷ್ಟಪಡ್ಬಾರ್ದು ಪಂಡ ಕಾಂತಾರ ಅಂದ ಪಣ್ಣನಾಗ ಒಂಜಿ ಜೀವನ ಪರ್ಯಂತ ಮದಪೆರ ಬಂದಿನಂಚಿನ ಸಿನಿಮಾ ಮಸ್ತ್ ಖುಷಿ ಟುಲ್ಲೆ ಮಾತೆಲ್ಲ ಕೇರಂತೇರು ನಮಿತಕ್ಕ ಇರ್ನ ಡಬ್ಬಿಂಗ್ ಏಪ ಬರ್ಪುಂಡು ಐಡ್ದುಂಬ ಕನ್ನಡ ಮತ್ತು ತೂಯಿನಕ್ಕಲು ಎಂಕ್ ಮನದಾನಿ ಮೆಸೇಜ್ ನಮಿತಕ್ಕ ಇರ್ನ ವಾಯ್ಸ್ ಸೂಪರ್ ಆತಂಡು ಏನಪ್ಪ ಬಂತೆ
ಯಾ ವಾಯ್ಸ್ ಕೊಡ್ತು ಜೊತೆ ಇರ್ಲಕ್ಕನೆ ಬೈದಿನಿ ಭಾರಿ ಶೋಕ ಆತು ನಂದು ಅಂಚ ತುಳುಟ್ಲೆ ಎಂಕ್ ತಿಕ್ಕು ದಾದನ್ ತಿಕ್ಕು ಆ ಚಾನ್ಸ್ ಅಂಚನೆ ಇತ್ತಂಡು ಅಣ್ಣ ಎಂಕೆ ತಿಕ್ಕಂಡು ವಾಯ್ಸ್ ಪಂಡ ದಾದ ಬಂಡ ಎಂಕ್ ಮೂವಿಡೊಂಜಿ ಎಲ್ಲೇ ರೋಲ್ ಅಣ್ಣ ಮಲ್ಪಡೊಂದು ಭಾರಿ ಆಸೆ ಇತ್ತಂಡು ಪ್ರಕಾಶ್ ಅಣ್ಣ ಮತ್ತೆ ಕೇಂದಿತ್ತು ಎಲ್ಲೇ ರೋಲ್ ಇತ್ತನ ತಿಕ್ಕಾಡು ಯಾಲೊಂಜಿ ಹೈಲೈಟ್ ಆತು ಅಂದು ದಾದನ್ ಪ್ರಾವ ಆಣಿಟ್ಟು ಬರೋಡತ್ತು ಆ ರೋಲ್ಗೆ ಫಿಕ್ಸ್ ಆದ ಉಪ್ಪೇರು ಮಲ್ಲೆ ಜಾಣ ಎಂಕ್ ಡಬ್ ಮಲ್ಪೇರು ಒಂದು ಚಾನ್ಸ್ ತಿಕ್ಕಂಡು ರಿಷಬ್ಗೆ ಮಸ್ತ್ ಥ್ಯಾಂಕ್ಸ್ ಮನೋದಿಲ್ಲೆ ಅವತ್ತಂದು ಎಡ್ಡೆ ಒಂಜಿ ತುಳುನಾಡಿಗೆ ದೈವರಾಧನೆ ಅಂಚೆ ಒಂಜಿ ಮೂವಿ ಕೊಡ್ತೀರು ಭಾರಿ ಶೋಕು ಮೂಡ್ದು ಬರೋದುಂಡು ಮಾತ ಸ್ಟೇಟಸ್ಡ್ ಮಾತೆರ್ನ ಬಾಡು ಕಾಂತಾರ ಭಾರಿ ಎಡ್ಡೊಂಜಿ ಮೂವಿ ಕೊಡ್ತೀರು ಇತ್ತೆ ಜನಕ್ಕುಲು ಪೂರೆರ್ಲ ಅಂಚನೆ ಒಂಚೂರು ಅವೇನು ತೂದು ದೈವದ ಭಕ್ತಿ ಮಲ್ಪನಂತೆ ಶುರು ಮಲ್ದೇರು ಇಂಚೆನಲ್ಲ ತೆಡ್ಡೆ ಮೂವಿ ಕೊರಡೊಂದು ಅದಕ್ಕೇನು ರಿಷಬ್ಡ ಇತ್ತ ಕನ್ನಡ ಬಿಡುಗಡೆ ಇನ್ನ ಕಾಂತಾರ ಪಿಕ್ಚರ್ನ ಈರಿ ಎತ್ತು ಸಲ ಥಿಯೇಟರ್ಗೆ ಹೋದು ತುಯ್ಯರು ಇರೆಗೆ ಎಂಚಾತು ಯಾನು ತೊಯ್ನಿ ವರನೆ ಅಂಡ ಐತೆ ಬತ್ತಿನ ಕ್ಲಿಪ್ಪಿಂಗ್ಸ್ ಇಂಚ ಪನ್ಪುನ ಪೂರ ತೂಂದಿಲ್ಲ ಆ ಮೂವಿ ವರನೆ ತೂಪುನು ಜಾಸ್ತಿ ತೂತು ಜಾಣ ತುಳು ನಾನಲ್ಲ ತೂತಜಿ ತೂ ಹೊಡಿತೆ ಅನ್ನೊಂಜಿ ಶೂಟ್ ಹೊಡಿತೀನಾಯ್ತು ಅನ್ನೊಂದು ಎಲ್ಲೆಲ್ಲಂಜಿ ತೂಪೆ ಬಂದಿಲ್ಲ ಸೊ ಈ ರೀತಿ ಮಾನಸಿ ಸುದೀರ್ಘ ವಾಯ್ಸ್ ಕೊಡ್ತಾರೆ ಅರ್ನ ಒಂಜಿ ಡೈಲಾಗ್ ಪೋರ್ಷನ್ಸ್ ಓವರ್ ಆಲ್ ಇರ್ನ ಡಬ್ಬಿಂಗ್ ನೆಟ್ ಟೇಬಲ್ ಏತ್ ಪ್ಯಾರಾಗ್ರಾಫ್ ಅತನ ಏತ್ ಪುಟ್ಟ ಇತ್ತನು ಒಂಜಿ 2 ಪೇಜ್ ಉಪ್ಪು ಡೈಲಾಗ್ ಮಸ್ತ್ ಇತ್ತುಂಡು ಆಂಡ ಅವು ಅಲ್ಪ ಕನ್ನಡಡು ಬರೆತಿನ ಅವಲ ಇಜ್ಜಾಂಡು ಎಂಕುಲೆ ವಿಕ್ಕಿಡಕ್ಕೆ ಎಂದು ಆ ಕನ್ನಡದ ಲ್ಯಾಂಗ್ವೇಜ್ ತುಳುಟು ಇಂಚ ಪೋಪುನು ಬಂದು ಟಪ್ಪ ಪನಂತ ಓಕೆ ನಮಿತಕ ಅವ ಅಂಚ ಪನ್ಲೆ ಶೆಣೈ ಸರ್ಲ ಮಸ್ತ್ ಹೆಲ್ಪ್ ಮಲ್ತೀರು ಆ ನಮಿತಕ ಹೀಗೆ ಕೊಡಿ ಪಾಸ ಒಂದಿತ್ತು ನಾವು ತುಳುಟು ನಮಗೆ ಒಂಚೂರು ಈಸಿ ಆತೆ ಕನ್ನಡ ಒಂಚೂರು ಒಂದು ಮಲ್ಪೋಲಿ ಬಂಗ ಆತಜಿ ಹೆಂಗೆ ಸತ್ಯ ಬಂದ್ಬಿಟ್ಟು ಬಂಗನೆ ಆತಜಿ ಯಾನು ಅಲ್ಪಡ್ದು ಬಂದಾಗ ಪೋಡಿ ಒಂದಿತ್ತೆ ಅವು ಇತ್ತು ಮಲ್ಲ ಕಾಂತಾರ ಟೀಮು ಯಾನು ಡಬ್ ಕೊರ್ದು ಎಂಚ ಹಾಪುಂಡು ಅಂಚೆ ಪೋಡಿ ಒಂದಿತ್ತೆ ಅದನ್ನು ಹೆಂಗೆ ಕೊಂಚ ನರ್ವಸ್ ಇತ್ತೆ ಆಂಡು ಹೆಂಗೆ 2.5 ಗಂಟೆ ಡಬ್ಬಿಂಗ್ ಆಂಡು ನಾನು ಎನ್ನದಿಜ್ಜಿ ಅಲ್ಲ ಒಂಜಿ 3 ಗಂಟೆಗೆ ಹೆಂಗೆ ಕುಂದಾಪುರ ಎತ್ತದೆ ಡಬ್ಬಿಂಗ್ ಆದು ಇತ್ತ ಕಾಂತಾರ ಕನ್ನಡ ಪಿಕ್ಚರ್ನ ಮಸ್ತ್ ಮಲ್ಲ ವೆಲ್ಡ್ ಮಾತೆರ್ಲ ಒತ್ತೊಂಡೇರು ಹಿಟ್ ಆತಂಡು ಪಿಕ್ಚರ್ ಮಾತೆರ್ಲ ಪಾತಿರಂದುಲ್ಲೇರು ತುಳು ಪಿಕ್ಚರ್ಲ ಆಲ್ರೆಡಿ ರಿಲೀಸ್ ಆತಂಡು ಇತ್ತ ಇರು ಅಪ್ಪನ ಪಾತ್ರಕ್ಕೆ ವಾಯ್ಸ್ ಕೊಡ್ತಾರೆ ನಮ್ಮ ತುಳುವರಿಗೆ ದಾದ ಬನಿಯರು ಇಷ್ಟ ಬರ್ಪರು ಒಂಜಿ ಡಬ್ಬಿಂಗ್ ಆರ್ಟಿಸ್ಟ್ ಅದು ಅಂಚನೆ ಆ್ಯಕ್ಟರ್ ಅದು ಇಂಚಿತ್ತಿನ ಎಡ್ಡೆ ಮೂವಿನ ನಮ್ಮ ತುಳುನಾಡು ಕೊಡ್ತೀರು ಪೂರೆರ್ಲ ಅಂತ ದೈವದೇವರನ್ನ ಆರಾಧನೆ ಮಲ್ತೊಂದುಲ್ಲೇರು ಮಸ್ತ್ ಖುಷಿದ ವಿಷಯ ಓಲು ಪೋಂಡಲ ಕಾಂತಾರ ಪೂರೆರ್ನ ಬಾಡ್ಲ ಕಾಂತಾರ ಅಂಚಿನೊಂಜಿ ಮೂವಿಡು ಎಂಕೊಂಜಿ ಡಬ್ ಮಲ್ಪರೆ ಚಾನ್ಸ್ ಕೊರ್ನ ಇಡೀ ಕಾಂತಾರ ಟೀಮಿಗೆ ಸೊಲ್ಮೆ ಬರೋದಿಲ್ಲ